ಕಲಾವಿದರಿಗೆ ಕಲಾಭಿಮಾನಿಗಳಿಗೆ ಮಾತ್ರಗಳ ಉಡಲ್ದಿಂಜಿ ಸೊಲ್ಮೆಲು ಯಾನ್ ನಿಖಲ್ನ ಮೋಕೆದ ಯಕ್ಷಗಾನ ಹಾಸ್ಯ ಕಲಾವಿದೆ ಯಕ್ಷಬಳ್ಳಿ ಕಡಬ ದಿನೇಶ್ ರೈ. ನಮಸ್ಕಾರ, ಯಾನ್ ಕುಸಲ್ದ ಗುರುಕಾರೆ ದಿನೇಶ್ ಶೆಟ್ಟಿ ಗಾರು ಕೊಡಪದವು. ನಮಸ್ಕಾರ, ಯಾಮ್ ಹಾಸ್ಯದರಸು ಸುಂದರ ಬಂಗಾಡಿ. ನಮಸ್ಕಾರ, ಗುಡ್ಡಪ್ಪ ಸುವರ್ಣ ಪಂಜ. ನಮಸ್ಕಾರ, ಯಾನ್ ಹಿಮ್ಮೇಳ ಕಲಾವಿದೆ ಚಂದ್ರಶೇಖರ್ ಗುರುವಾಯನ್ಕೆರೆ. ನಮಸ್ಕಾರ, ಯಾನ್ ಮೋಹನ್ ಮುಚ್ಚೂರು. ನಮಸ್ಕಾರ, ಹಿಮ್ಮೇಳ ಕಲಾವಿದೆ ಹಿರಣ್ಮಯ ಹಿರಿಯಡ್ಕ. ನಮಸ್ತೆ, ಶ್ರೀ ಪಾತ್ರಧಾರಿ ಪರಮೇಶ್ವರ ಗಂಗನಾಡು ಬಪ್ಪನಾಡು ಮೇಳ. ಆತ್ಮೀಯ ಕಲಾಭಿಮಾನಿಲೆ ಕಲಾವಿದರೆ ನಂಗೆ ಮಾತೆರೆಗಳ ಗೊತ್ತಿತ್ತ ನಂಜು ವಿಷಯ ಕಟೀಲು ಮೇಳದ ಸೇವೆಯಾಟದಾನಿಯೇ ಪಟ್ಲ ಸತೀಶ್ ಶೆಟ್ಟರ್ ಭಾಗವತರು ಪದ್ಯ ಫಣ್ಯರ ಕುಳ್ಳನಗ ಆರೇನು ಜಪುಡಾದು ಆರೆಗೊಂಜಿ ಅವಮಾನ ಮಲ್ತೆರು ಒಂದು ಆರೆ ಗೋರಿಯಾಗಾಯಿನ ಅವಮಾನತ್ತು ಸಮಸ್ತ ಕಲಾರಂಗವು ಕಲಾವಿದರಿಗೂ ಮಾತೆರೆಗಳ ಆಯ್ನಂಚಿನ ಒಂಜಿ ಅವಮಾನ ನೆನ್ನು ಖಂಡಿಸಾದು ಪ್ರತಿಭಟನಾ ಸಭೆ ಮಲ್ಪೊಡೊಂದು ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟರ್ನ ಅಭಿಮಾನಿ ಬಳಗ ತೀರ್ಮಾನಕ್ಕೆ ಬರ್ತದೆ. ಅಂಚಂದು ಎಲ್ಲ 25ನೇ ತಾರೀಕು ಸೋಮವಾರದಲ್ಲಿ ಮಧ್ಯಾಹ್ನ 3 ಗಂಟೆಗೆ ಸರಿಯಾದ ಕುಡ್ಲದ DC ಆಫೀಸ್ ಎದುರು ಕಲಾವಿದರು ಕಲಾಭಿಮಾನಿಗಳು ಮಾತ ಒಟ್ಟಿಗೆ ಸೇರಿದು ಮಂಜಿ ಪ್ರತಿಭಟನಾ ಸಭೆ ಮಾಡ್ಕೊಂಡು ಮಾತೆರಲು ನಿಗಂಡು ಮಲ್ದೇರಿ ಅಂಚದು ಎಂಕ್ಲ ಮಾತೆರಲ ಬರೋದಿಲ್ಲ ಒಟ್ಟಿಗೂ ಕಲಾಭಿಮಾನಿಲ ಅಂಚಿನ ನಿಖಲ್ನ ಮಾತೆರಲ ಬರ್ತದೆ. ಈ ಪ್ರತಿಭಟನಾ ಸಭೆಟ್ಟು ಪಾಲ್ಗಿತ್ತು ನೋಡು ನಿಖಲ್ನ ದೋಸ್ತಿಲೆಗ್ ನಿಖಲ್ನ ಫ್ರೆಂಡ್ಸ್ಲೆಗ್ ನಿಖಲ್ನ ಅಭಿಮಾನಿಲೆಗ್ ಒಂದೇನು ಪೂರ ಪಟ್ಟೋಡು ಇಂಚಿನೊಂಜಿ ದೌರ್ಜನ್ಯ ನಾನು ಕಲಾವಿದನ ಮಿತ್ತಲ ಆಯರ ಬಲ್ಲಿ ಕಲಾವಿದರು ಕಲಾಭಿಮಾನಿಲು ಮಾತ ಒಟ್ಟಾದು ಬತ್ತಂಡ ಒಗ್ಗಟ್ಟು ಇತ್ತಂಡ ನಮ್ಮ ಮಾತೆರ್ಲ ಎಡ್ಡ ಬೇಲೆ ಮಲ್ಪನಲ್ಪ ನಂಗೆ ಮಾತೆರ್ಲ ಸಪೋರ್ಟ್ ಮಲ್ಪ ಇರೋ ಪನ್ಪಣಿನ ತೋಜಾದು ಕೊರಲೆ ಕಾಪುಂಡು ಮಾತೆರ್ಲ ಬಲೆ ಈ ಸಭೆಟ್ಟು ಪಾಲ್ಗೆ ತೊಲ್ನೆ ಯಕ್ಷಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಇಂಬೇರಣಿ ಬೆಂಬಲಿಸಲೆ ಆರೆನ್ನು ಕಟೀಲು ಮೇಲೋಡು ಪಿರವರ ಭಾಗವತೇರಾದು ದೆತೋ ನೋಡು ಆರು ಕಟೀಲ್ ಮೇಲೋಡು ಪದವ ನೋಡು ಆ ಪದ ನಮ್ಮ ಮಾತೆರ್ಲ ಕೇನೋಡು ಅಂಚ ಆವಡಂದು ಮಾತೆರ್ಲ ಕಟೀಲ್ ದಪ್ಪೆ ಉಳ್ಳಾಲ್ತಿಡ ಪ್ರಾರ್ಥನೆ ಮಲ್ತನಕ ಎಲ್ಲೆದ ಪ್ರತಿಭಟನಾ ಸಭೆಟ್ಟು ಮಾತೆರ್ಲ ಪಾಲ್ಗೆ ತೊಲ್ನೆ. ಜೈ ಹಿಂದ್, ಜೈ ಮಾತೆ.